ಸಿನಿಕುಡ್ಲ ಕಾರ್ಯಕ್ರಮದ 2ನೇ ಎಪಿಸೋಡ್ಗೂ ಸ್ವಾಗತ. ಯಾನು ಪವಿತ್ರ ಪೂಜಾರಿ. ನಮ್ಮನೊಟ್ಟಿಗೂ ತುಳು ಇಂಡಸ್ಟ್ರಿದ ಬೆರ್ಮೆದ ಡೈರೆಕ್ಟರ್ ಪಿಲಿಬೆಲೆ ಮುನಕ್ಕ ಎಕ್ಕಸಕ ಇಂಚಿನ ಒಂಜಿ ಬ್ಲಾಕ್ ಬಸ್ಟರ್ ಸಿನಿಮಾ ಕೊಡ್ತಿನ ಚಿತ್ನ ಡೈರೆಕ್ಟರ್ ಸೂರಜ್ ಶೆಟ್ರು ಉಳ್ಳೇರು. ಆರೊಂಜಿ ಲೈಫ್ ದ ಜರ್ನಿದ ಬಗ್ಗೆ ಇತೋರ್ತು ಪಾತೆರಿಯ ಸೂರಜ್ ಶೆಟ್ರೆ ಲೈಫ್ ದ ಜರ್ನಿದ ಬಗ್ಗೆ ಪಾತೆರ್ದಾಂಡ್ ಫಸ್ಟ್ ಎಪಿಸೋಡ್ ಅಂಡ್ ಇತ್ತೆ ಒಂತೆ ಕಾಂಟ್ರವರ್ಷಿಯಲ್ ಇಶ್ಯೂದ ಬಗ್ಗೆ ಎಲ್ಲ ಒಂತೆ ಪಾತೆರ್ಗ ಈರ್ನ ಒಂಜಿ ಸಿನಿಮಾ ಲೈಫ್ ದ ಬಗ್ಗೆ ಪಿಲಿಬೆಲೆ ಯಮುನಕ್ಕ ಸಿನಿಮಾ ಸಕ್ಸಸ್ಫುಲ್ ಆಪುಡು ತುಳು ಇಂಡಸ್ಟ್ರಿ ಒಂಜಿ ಎಡ್ಡೆ ಸಿನಿಮಾ ಅಂಡ್ ಆ ಒಂಜಿ ಚಿತ್ರತಂಡದೊಟ್ಟಿಗೆ ಸೂರಜ್ ಶೆಟ್ರಿಗೆ ದಾದನ ಒಂಜಿ ವೈಮನಸ್ಸು ಮನಸ್ತಾಪ ಇತ್ತಂದೆ ಎಂಕ್ಲಿಗೆ ಕೇಂದು ಬತ್ತಂಡು ದಾದವು ಮನಸ್ತಾಪ ಅವು ಮಾಮೂಲಿ ಟೈಟ್ ಪೂರ ಇತ್ತಿನ ಜೋಕುಲ್ನ ಎಂಗ್ಲ ಎಲೆಲ್ಲ ಏಜ್ ದಾಖಲೆ ಉಪ್ಪುನು ಆ ಟೈಮ್ ಅವು ಪೂರ ಇತ್ತು ನಾನು ಎಡ್ಡೆ ಅಂತ ಹೋಜಿನ ಎಂಕ್ ಪಂಡ ಬುಕ್ ಅಂಚಿನ ಪೂರ ದಾಲ ಇಜ್ಜಿ ವಿಷಯ ನಾವು ಕೆಲವು ನ್ಯೂಸ್ ಸೈಟ್ ನೆಟ್ಟು ಪೂರ ಬರ್ತೇನೆ ಸೋಷಿಯಲ್ ಮೀಡಿಯಾ ಅಂಚೆ ಇಂಚಂದೆ ಪಂಡ ಎಂಕಲ್ ಇತ್ತೆಲ್ಲ ಒಟ್ಟಿಗೆನೆ ಉಲ್ಲ ಪೂರೆಲ್ಲ ಎಂಕಲ್ ಪಾತ್ರನುಲ್ಲ ಒಟ್ಟಿಗೆ ಉಲ್ಲ ತಿಕ್ಕುವ ಪೂರ ಉಂಡು ಸಿನಿಮಾ ಬಂದಾಗ ಒಂಜೊಂಜಿ ಒರಿಯರನ ಒಂಜಿ ದೃಷ್ಟಿಕೋನ ಉಪ್ಪುಂಡು ಒಂಜಿ ಒರಿಯನ ಅಂಚನೆ ಉಪ್ಪುಡು ಒರಿಯ ಇಂಚನೆ ಉಂಡು ಇಂಚನೆ ಉಪ್ಪುಂಡು ಆ ಒರಿಯರನ ಒಂದು ನೆಟ್ಟು ಉಪ್ಪುಂಡು ಎನ್ನ ಬಂದಾಗ ಎನ್ನ ಸಿನಿಮಾ ಡಿಂಚವನ ಹೆಂಗೆ ಪೂರೆಲ್ಲ ಎಡ್ಡೆಡು ಉಪ್ಪುಡು ಅವು ಆಯಗ ನೆರನ ನನಗೇನು ದಾಯಗ ಆಯಗ ನೆರಿಯ ದಾಯಗ ಬೇಗ ಇಂಚಮಂತ ಅಂದು ಎಂಕ್ ಎನ್ನ ಟೀಮ್ ಪಣ್ಣಾಗ ಏನು ಪಣ್ಣ ಏನು ಇಲ್ಲದ ಲೆಕ್ಕ ತೂಪುಂಡು ಪಣ್ಣ ಎನ್ನ ಪಣ್ಣ ಎನ್ನ ಫ್ಯಾಮಿಲಿ ಎನ್ನ ಟೀಮ್ ದಾಖಲೆ ಎನ್ನಡೆ ಬತ್ತಡಿಗೆ ಅಂಚನೆ ಉಪ್ಪುಂಡು ಬುಕ್ಕ ನಮ್ಮ ಕೊರರ ಓರಿ ಆಯಕ ಪಣ್ಣ ಬುಕ್ಕರೆ ಬೇಜಾರಾಪುಂಡು ಅಂಚವ್ರನಾಗ ಒಂಚೂರು ಬುಕ್ಕ ಐಟ್ ಮಲ್ಲದಲ್ಲ ಇಂಕ್ಲಂದ ಯಾಂದಲೊಂದು ಮಂತಿಜಿ ಅಕ್ಲದಲ್ಲೊಂದು ಒಂದು ಏರಿಗಳಲ್ಲೊಂದು ಆ ಟೈಮ್ ಒಂಚೂರು ಒಂದು ಅದನ್ನ ಅತ್ತೆ ಮನಸ್ತಾಪ ಏರಿದ ಸ್ಟಾರ್ಟ್ ಆಗಿ ಇತ್ತೆ ಎಂಚುಂಡು ಒಂಜಿ ಬಾಂಧವ್ಯ ಎಂಕ್ಲು ಎಡ್ಡೆಡುಲ್ಲ ಇತ್ತಲ್ಲ ಎಡ್ಡೆಡುಲ್ಲ ಆಯ್ತಾ ಪ್ರೊಡ್ಯೂಸರ್ ಅದು ರೋಹನ್ ಬುಕ್ಕ ಹರೀಶ್ ರಾವ್ ಸಂದೇಶ್ ಇಂಕ್ಲೆ ಏಪಲ ತಿಕ್ಕುವ ಬುಕ್ಕ ಇಂಕ್ಲು ಒನಸಲಿ ಇತ್ತೆ ತಿಕ್ಕಿನ ಅಲ್ಪ ವಾರಡೊಂದು 3 ಸರಿ ಒಟ್ಟಿಗೆ ನೋಡ್ಸೊಂದೊಂದಪ್ಪ ಇಂಕ್ಲೆ ತಿಕ್ಕೊಂದಪ್ಪ ಅಕ್ಲ ನೆಟ್ ಬಿಸಿ ಉಪ್ಪರಿತ್ತೆ ಯಾನು ಎನ್ನ ನೆಟ್ ಬಿಸಿ ಉಪ್ಪ ಅಕ್ಲ ಸಿನಿಮಾ ಅಂತಾರೆ ಐಕ್ಯನ ಅಕ್ಲು ಟೀಮ್ ನೈಟ್ ಎನ್ನ ಇಡೀ ಟೀಮ್ ನೈಟ್ ನೆಟ್ ಮೈ ನೇಮ್ ಸಣ್ಣಪ್ಪನ ಸಿನಿಮಾ ಅಂತಾರೆ ಏನಾಯ್ತು ಪೂರ ನೆಟ್ ಫಂಕ್ಷನ್ ಇತ್ತೆ ಆಡಿಯೋ ರಿಲೀಸ್ ಇತ್ತೆ ಆಯ್ತು ರಿಲೀಸಿಗಿತ್ತೆ ಪೂರ ಕ್ಲಾನ್ ಇತ್ತೆ ನೈಟ್ ಮಯೂರ್ ಅವಡ್ ಕಿಶೋರ್ ಇದು ಮ್ಯೂಸಿಕ್ ಕಿಶೋರ್ ಅವಡ್ ಬುಕ್ಕ ಮಂಜೂರ ಅವಡ್ ಮೇಕ್ಲಿ ಪೂರ ಎನ್ನ ಫ್ರೆಂಡ್ಸ್ನಾಗ್ಲಿ ಬರೀ ಎಲ್ಲ ಪಿದೇದಾಗ್ಲತ್ತೆ ಒಂಜಿ ಟೈಮ್ ಆದ ಪನ ಅಂಚನೆ ಎಂಕ್ಲಲ್ಲಿ ಮಲ್ಲ ವಿಷಯದ ಆತ ಜೋವನ್ನದ ಸೋಷಿಯಲ್ ಮೀಡಿಯಾ ಇಟ್ಟು ಒಂಚೂರು ಅಕ್ಲೆ ಮಲ್ಲ ಮತ್ತು ಎಂಕ್ಲು ತೂದು ತಿಳಿತೊಂದು ಲೆತ್ತ ಇನ್ನು ಬರೋ ತೂದು ಇಂಚ ಬರೋ ಬಣ್ಣ ಅಂಚಿನ ಮಲ್ಲ ವಿಷಯ ಅಜ್ಜಿ ಒಂಜಿ ಎಲ್ಲಿಲ್ಲ ವಿಷಯ ಮತ್ತು ಸಿನಿಮಾದ ವಿಷಯ ರಿಲೀಸ್ ಅಂತ ಲೇಟ್ ಆಂಡ್ ಬುಕ್ಕ ಕೆಲವು ಟೈಮ್ ಕೆಲವು ಥಿಯೇಟರ್ ರೀಚ್ ಆಯ್ತು ಸಿನಿಮಾ ಪಬ್ಲಿಸಿಟಿದ ವಿಷಯ ಇಂಚ ಎಂಕ್ಲ ಉಳ್ಳಾಯ್ಡ ಆತನ ಅವು ಪಿದೇದಾಕ್ಲೆ ಬಣ್ಣಾಗ ಒಂಜಿ ಬೇತೆ ಉಪ್ಪು ನಾವು ಅಂಚ ಅಂದು ಆತನ ಬುಕ್ಕ ಮಲ್ಲ ವಿಷಯದಲ್ಲ ಇಜ್ಜಿ ಪಿಲಿಬೆಲೆ ಯಮುನಕ್ಕ ತಂಡದೊಟ್ಟಿಗೆ ನಲ್ಲ ಸಿನಿಮಾ ಮನ್ಪೋರಂಚನ ಯಾನು ಓ ತಂಡದಲ್ಲಿ ಕಂಟಿನ್ಯೂಸ್ ಓಲ ಮಂತಿದ್ದೆ ಬಣ್ಣ ಎನ್ನ ಲೈಫ್ ಒಂಜಿ ಬೇತೇನೆ ಯಾನು ಎಂಕ್ ಏರು ಜನ ಇಷ್ಟ ಆಪೇರು ಬುಕ್ ಎಂಕ್ ಪ್ರೊಡ್ಯೂಸರ್ ಅಕ್ಲ ಎನ್ನ ಥಾಟ್ಗೆ ಏರು ಇಷ್ಟ ಆಪ ಇನ್ನು ಮಂತಂದು ಓಪನ್ ಬುಕ್ ಎಂಕ್ ಅಕ್ಲೆ ಬಿಡು ಮೆಕ್ಲೆ ಬಿಡು ನೆಚ್ಚಿ ಬಟ್ ಯಾನು ಏಡಲ್ಲಿ ನಿಷ್ಠ ಆತನೆ ಜೀತಂಡೆ ಏಡ್ರ ಕೋಪ ಆಡು ಇಂಡಸ್ಟ್ರಿದ ಅಕ್ಲನ ಬಗ್ಗೆ ಪಾತ್ರ ನೋಡು ಯಾನು ಏರ್ನ ಬಗ್ಗೆ ಎಲ್ಲ ಪಾತ್ರ ನೆಚ್ಚಿ ಯಾನು ಎನ್ನ ಸಬ್ಜೆಕ್ಟ್ ಯಾನ ಅಂಡು ಐಕ್ ಬಗ್ಗೆ ಟೆಕ್ನಿಷಿಯನ್ ಏರ್ಬೋರ್ಡು ಬಂದು ಯಾನ್ ತೂಪು ಏರ್ ಟೆಕ್ನಿಷಿಯನ್ ಬುಕ್ ಎನ್ನ ಪೇಮೆಂಟ್ ಯಾನ್ ಕೊರ್ಪು ಈತ್ ಪೇಮೆಂಟ್ ಎನ್ನ ಈತ್ ಟೈಮ್ ಶೂಟ್ ಉಪ್ಪುಂಡು ಇಂಚೆಂಜ ವರ್ಕ್ ಉಪ್ಪುಂಡು ಆತು ಮಲ್ತು ಪೋನು ಬುಕ್ ಎನ್ನ ಎಡ್ಡರು ಇರ್ಬೋರಲ್ಲ ಎಲ್ಲ ಕೋಪರೇಟ್ ನೆಟ್ಟದಲ್ಲಿ ಇಜ್ಜೇರಿ ಈ ರೀಮೇಕ್ ಪನ್ಪಿ ಭೂತ ಬೇತೆ ಇಂಡಸ್ಟ್ರಿ ಇತ್ತನ ಒಂಜಿ ಪ್ರಾಬ್ಲಮ್ ಆಗಿತ್ತು ನಮ್ಮ ತುಳು ಇಂಡಸ್ಟ್ರಿಗಳ ಎಂಟ್ರಿ ಆತನ ಇರ್ದದ ಬನ್ಪರ್ ರೀಮೇಕ್ ಪನ್ಪುನದಾದ ಬನ್ನಾಗ ಸೊಮ್ಮೆಕ್ ಮನ್ಪಿರ ತೀರನ್ನಾಗ್ಲಿ ರೀಮೇಕ್ ಮನ್ಪುನೆ ತುಳು ಇಂಡಸ್ಟ್ರಿಗೆ ಎಂಟ್ರಿ ಆತನ ಎಂಟ್ರಮ್ಮ ಯಾನ್ ಆತ ಒಬ್ಸರ್ವ್ ಮಂತಿಜಿ ರಿಮೇಕ್ ಇದ ಇತ್ತೆ ನನ್ನ ಪ್ರಕಾರ ರಿಮೇಕ್ ತುಳುಟದಾದ ಗೊತ್ತನಿ ಇತ್ತೆ ಏರು ಇರು ತಮಿಳ್ ಸಿನಿಮಾ ಬಂತು ಇರು ತಮಿಳ್ ಕನ್ನಲೆ ಮಲಯಾಳ ಕನ್ನಲೆ ಹಿಂದಿ ಕನ್ನಡ ರಿಮೇಕ್ ಮನ್ಪುಲೆ ಮೂಲು ನಮಕ್ ನಮ್ಮ ಅಕ್ಕಲಿಂದ ಇತ್ತು ನಮ್ಮ ಮಾತ್ರ ನಮ್ಗೆ ಖುಷಿ ಆಪುನು ಇದು ನಮ್ಮ ತುಳು ಕುಡ್ಲಾಡ್ ಎಷ್ಟೋ ಜನ ಪಿದೇದಾಕ್ಲಿ ಬತ್ತು ವರ್ಕ್ ಮಾಡ್ತಂದು ಉಪ್ಪೇರು ಅನ್ನ ನಮ್ಮ ಹೋಟೆಲ್ ಬಣ್ಣ ಬೋಪು ನಮ್ಮ ಮಕ್ಕಳನ್ನ ಹೋಟೆಲ್ ಬಣ್ಣ ಮಾತ್ರ ಮನಸ್ಸು ಬೋಪುನು ಒಬ್ಬಕ್ಕ ನಮ್ಮ ಮಕ್ಕಳ ಅಂಗಡಿ ಅಡಿದಾದ ಪಡ ಆಯ್ಕೆ ಮಾತ್ರ ಬೋಪು ಅದು ನಮ್ಮ ಮಕ್ಕಳ ನಮಕ್ ಮಾತ್ರ ಆ ಸಿನಿಮಾ ಲಂಚಂದ ಪಣ್ಣಾಗ ನಮ್ಮ ಡ್ರಾಮಾಡು ನಮ್ಮ ಇತ್ತು ಡ್ರಾಮಾ ಯಕ್ಷಗಾನ ಬಣ್ಣಾಗ ನಮ್ಮ ಕಲೆ ನಮ್ಮ ಜನಕ್ಕಳು ಬಣ್ಣ ನಾನು ಬಂದಿದ್ದೀನಿ ಅವು ಸಿನಿಮಾ ಅಂಚದ ಸಿನಿಮಾ ಎನ್ನ ಪ್ರಕಾರ ಶಾರುಖ್ ಖಾನ್ನ ಸಿನಿಮಾದ ರಜನಿಕಾಂತ್ ಸಿನಿಮಾನೇ ತುಳು ರಿಮೇಕ್ ಮನ್ಪುಲೆ ಜನಕ್ಕಳು ತೂ ಆಯರ್ ಮುಲ್ಪದಾಗ ದಯಪಣ್ಣ ನಮ್ಮ ಜನಕ್ಕಳು ಪನ್ಪನ ಪ್ರೀತಿಡು ಇದು ಈತು ತುಳು ಪಿಕ್ಚರ್ ಅವನು ಪಣ್ಣ ನಮ್ಮ ಭಾಷೆ ನಮ್ಮ ಜನಕ್ಕಳು ಪ್ರೀತಿ ಅತ್ತಂದು ಬೇತೆ ಒಬ್ಬ ಬಿಸ್ನೆಸ್ ಟ್ರಿಕ್ಸ್ ಒಂದು ಸಾಧ್ಯ ಈ ಕ್ವಶನ್ ದಾಯ ಕೇಂಡೆ ಪಂಡ ಕನ್ನಡದ ರಂಗಪ್ಪ ಹೋಗ್ಬಿಟ್ಟ ಸಿನಿಮಾಗ್ಲ ಅಮ್ಮೇರ್ ಪೊಲೀಸ್ ಸಿನಿಮಾಗ್ಲ ಅದಂಡ್ರೆಲ್ಲ ಲಿಂಕ್ ಉಂಡ ಇಜ್ಜತೆ ಏನು ರಂಗಪ್ಪ ಹೋಗ್ಬಿಟ್ಟ ಹೆಂಗೆ ಹಿಡಿದಕ್ಕೆ ಪಂಡೇರ ಆ ಸಿನಿಮಾ ಹಿಡಿದಕ್ಕೆ ತುಯ್ಯೆ ಹಿಡಿದಕ್ಕೆ ಅಮ್ಮೇರ್ ಪೊಲೀಸೆಲ್ಲ ಏನು ತುಯ್ಯೆ ಅಮ್ಮೇರ್ ಪೊಲೀಸದ ಫ್ಲೇವರೇ ಬೇತಂಡು ರಂಗಪ್ಪ ಹೋಗ್ಬಿಟ್ಟದ ಫ್ಲೇವರೇ ಬೇತಂಡು ಪಂಡ ಸೈತಿನ ಬಣ್ಣಾಗ ಪೂರಲ್ಪ ಸಾವು ಉಂಡು ಅಂಚ ಒಂಜಿ ಮಲಯಾಳಂ ಹಿಡಿದಕ್ಕೆ ಏನ ಹಿಡಿದು ಒಂಜಿ ವಾರ ದುಂಬು ಎಂಕ್ಲೆ ರಿಲೀಸ್ ದುಂಬು ಒಂಜಿ ವಾರಡು ಈ ಮಾಯು ಪನ್ಬಂಜಿ ಸಿನಿಮಾ ಬತ್ತಿತ್ತಂಡೆ ಈ ಮಾಯು ಮಲಯಾಳಂ ಉಂಡು ಐಕ ಮಸ್ತ್ ಅವಾರ್ಡ್ ಸಿನಿಮಾವು ಅವಳೊಂದು ಅಂತೆ ಸೇಮ್ ದೀತಿಂದ ಆಯ್ಪಣ್ಣ ಐಟೊಂಜಿ ಕ್ರಿಶ್ಚಿಯನ್ದ ಒಂಜಿ ಜನ ಸೈಪುನು ನೆಟ್ಟೊಂಜಿ ಹಿಂದೂ ಸೈಪುನು
ಐನು ಜನಕ್ಕೆ ಮುಲ್ಪದಾಗ ತೂತು ನಾವು ಸೇಮ್ ಪಿಕ್ಚರ್ ಬಂದು ಬೇರೆ ಒಂದು ಅವಳು ಸೇಮ್ ಪನ್ನ ಅಂಚೆನೆ ಉಂಟು ದಯಪ ನೈಟ್ ಒಂದು ಕ್ರಿಶ್ಚಿಯನ್ ಜನ ಸೈಪುನು ನೆಟ್ಟಿಲ್ ಒಂಜಿ ಪುನಃ ದೆರ್ಪುನ ಪುನಃ ಬೂರು ನೈಟ್ಲ ಒಂಜಿ ಬಾಕ್ಸ್ ಇರಬಾರ್ದು ನಾವು ದೆರ್ಪುನಾಗ ಅವು ಬಾಕ್ಸ್ ಅದು ಇದು ಬೂರ್ನು ಅವು ಪೂರ ಇಟ್ಟು ಸೇಮ್ ಉಂಡು ಐಟ್ಲ ಒಂಜಿ ಲವ್ ಸ್ಟೋರಿ ಉಂಡು ನೆಟ್ಲ ಒಂಜಿ ಲವ್ ಸ್ಟೋರಿ ಉಂಡು ಸೈತಿನ ಇಲ್ಲಾಡು ಅಂಚದು ನಾವು ಸೇಮ್ ಇತ್ತು ನನ್ನ ಮುಲ್ಪದಾಗ ತೂದುಪ್ಪ ರಾತ್ರಿ ಯಾನ್ ತೂತೆ ಆ ಪಿಕ್ಚರ್ ಪನ್ನ ಒಂಜಿ ಯಾನ್ ಜಾಸ್ತಿ ಮಲಯಾಳಂ ಸಿನಿಮಾ ತುಪ್ಪ ಅವು ಎಂಕಲ್ನ ಸಿನಿಮಾ ರಿಲೀಸ್ ಒಂಜಿ ವಾರ ದುಂಬು ರಿಲೀಸ್ ಆಯ್ನ ಸಿನಿಮಾ ಅಂಚದಪ್ಪ ಅವೇ ರಿಮೇಕ್ ಅಂದ ಬಂತಲ್ಲಿ ಅಂಡೆ ತೂತುಂಡ ಅಂಡ ಅವು ಅಂಚತ್ತು ಪನ್ನ ಒರಿಯದ ಲವ್ ಸ್ಟೋರಿ ಪನ್ನಾಗ ಪೂರ ಪಿಕ್ಚರ್ ಲವ್ ಸ್ಟೋರಿ ಫೈಟ್ ಪನ್ನ ಪೂರ ಪಿಕ್ಚರ್ ಫೈಟ್ ಉಂಡು ಅವೇ ಅಕ್ಕ ಮೆಗ್ದಿ ಉಪದ್ರ ಮಂತ ನೆಕ್ ಹಾಕಿ ನೆಕ್ ವಿಲನ್ ಬತ್ತೆ ಹೀರೋಯಿನ್ ಅಮ್ಮೇರೆ ವಿಲನ್ ಅದು ಉಪ್ಪೇರೆ ಹೀರೋ ಬದ ಹಾಕಿ ಅವು ಪೂರ ಥಿಂಕಿಂಗ್ ಬೇತಪ್ಪ ನಮ್ಮ ತೂಪಿನ ಓಕೆ ಈರೊಂಜಿ ಡೈರೆಕ್ಷನ್ ನಾನ್ ವೆಜ್ ಸಿನಿಮಾ ಬರೋದುಂಡು ಆ ಸಿನಿಮಾದ ಒಂಜಿ ಪೋಸ್ಟರ್ ಬುಡ್ದಿತ್ತರು ಆ ಪೋಸ್ಟರ್ಲು ಅಂತೆ ನಾನ್ ವೆಜ್ ಆದ ಇತ್ತು ಅಂಚಾದೆ ಅಂತೆ ಕಾಂಟ್ರವರ್ಷಿಯಲ್ ಆದ ಸೆನ್ಸೇಷನ್ ಕ್ರಿಯೇಟ್ ಮಾಡ್ತುಂಡು ಆ ಪೋಸ್ಟರ್ ದಾದೆ ಪ್ರಚಾರದ ಗಿಮಿಕ್ ಅದಾನೆ ಈ ಅಂಚಜ್ಜ ಐಟಿ ಅನ್ನು ಇಂದು ಕೊಡ್ದಿತ್ತು ಪನ್ನಾಗ ನಮ್ಮ ತೂಪಿನ ದೃಷ್ಟಿ ಇತ್ತು ದಾದತಿನ ಪನ್ನಾಗ ನಮ್ಮ ದೃಷ್ಟಿದ ಮಿತ್ತೆ ಉಪ್ಪು ನಮ್ಮ ಏರೇನು ಎಡ್ಡೆ ಬಂತು ನಾವು ಎಡ್ಡೆಂದು ಉಪ್ಪುಂಡು ನಮ್ಮ ಊರಿನ ಮಿತ್ತ ಹಾಲಂದೇ ಬರೀ ಪನ್ಪೆ ಅವು ಅಂಚ ಹಾಲು ಸರಿಜ್ಜ ಪಂಡ ಅವು ನಮ್ಮನ್ನು ಡಿಸೈಡ್ ಒಂದು ಸರಿಜ್ಜನು ಹಾಲು ಇತ್ತೆ ಏರ್ಲಾಡು ಒಂಜಿ ಹುಡುಗೆ ಒಂಜಿ ಪರ್ಪುನಕಲ 4 ಗಂಟೆ ಪೋಯಮ್ ನಾಯೆಲ್ಲ ಪರ್ಪೆಂದು ಅರ್ಥದಲ್ಲ ಅತ್ತು ಇದು ಬಾರು ಪೋದು ಪರೋಡೊಂದೆಲ್ಲ ಜಯ ವನಸ್ ಮಂತೆಲ್ಲ ಬರಲಿ ಓಲ ವನಸ್ ಜನ ನೈಟ್ ದಾದಾಪನ ಬರೋರ 12 ಗಂಟೆ ಬಾರು ಉಪ್ಪುಂಡು ಹೋಟೆಲ್ ಪೂಜಿ ನೈಟ್ 12 ಗಂಟೆ ಬೋದು ವನಸ್ ಮಂತ ನಾಯ ಪರ್ದು ಬತ್ತಂದು ಅರ್ತದೆ ವನಸ್ ನಮ್ಮೇನು ಡಿಸೈನ್ ಬರುತ್ತೆ ಪನ್ನ ನಮ್ಮ ತೂಪಿನ ಅಂಚೆ ಉಂಡಿತ್ತು ಅದಾಯ ಪನ್ನಾಗ ಏರು ನಮ್ಮ ಇಂಚೆಲ್ಲ ಡಿಸೈನ್ ಉಂಪುಲಿ ಒಂದು ಫೇಸ್ಬುಕ್ ಉಂಡು ವಾಟ್ಸಪ್ ಉಂಡು ವೈಟ್ಲಿ ಕಮೆಂಟ್ ಬಂದು ಹಾಲು ಬರಂಪುಲಿ ಬಟ್ ಒಂಜಿ ವಿಷಯದ ಬಗ್ಗೆ ತೆರಿದನು ಅಂತ ಎಡ್ಡೆ ಅಂತ ಬಂದು ಅವೇ ಸಿನಿಮಾ ಅವು ನಾನ್ ವೆಜ್ ಕೊಡ್ತೀನಿ ಅದೇ ನಾನು ವೆಜ್ ಬಂದು ಕೊಡ್ತೀನಿ ಯಾನು ವೆಜ್ ನೈಟ್ ರೆಡ್ ಅರ್ಥ ಉಂಡು ನಾನ್ ವೆಜ್ ಪಂಡ ಹಾಲು ಒಂದು ಎಡ್ಡೆ ಪಂಡ ವೆಜ್ ಹಾಲು ಪಂಡ ನಾನ್ ವೆಜ್ ಪಂಡ ಐತಮಿತ್ತದ ಮಂತಿನ ಸಬ್ಜೆಕ್ಟ್ ಐಟೆ ಅಂತ ಇರ್ತು ತಪ್ಪು ತಿಳ್ಕೊಬೇಡಿಂದ ಪಾಡ್ದಿತ್ತೆ ಒಗ್ಗಡೆ ಮಿತ್ತು ಬರೆದಿಲ್ಲ ಪಾಡ್ದಿತ್ತೆ ನಿಖಲ್ ತೂಪಿನ ದೃಷ್ಟಿಗೋನ ಕರೆಕ್ಟ್ ತೂಲಿ ನಿಖಿಲ್ ಕಲ್ಪನೆ ಒಂಜೊಂಜಿ ನೆಕ್ ಕಲ್ಪನೆ ಮಂತ ಅನ್ಪೋಚಿಂದು ಇಂಚಪುರ ಮಂತಿನ ಒಂಜಿ ಸಬ್ಜೆಕ್ಟ್ ಅವು ಓಕೆ ಒಟ್ಟಾರೆ ಪ್ರಚಾರ ರೆಡ್ ಅರ್ಥದ ಇದು ಒಂಜಿ ಪೋಸ್ಟರ್ ಕೊಡ್ತಾರೆ ನಾನ್ ವೆಜ್ ಸಿನಿಮಾ ಪ್ರಚಾರ ದಾದ ಗೊತ್ತೇನೆ ಎಂಕಲ್ ಒಂದು ತಿಂಗ್ ಬಂತು ಒಂದು ಇಂಚ್ ಅಂದೆ ಅವು ಜನಕ್ಲೈತ ಅಪೋಸಿಟ್ ತಿಂಗ್ ಮನ್ಪೆರ್ಲೆ ಅವು ಒಂದು ಇಂಚನೆ ಕೊಡ್ತೀನಿ ಈ ಬೋರ್ಡಿಂದ ಕೊಡ್ತೀನಿ ಇಂಚ ಅವು ಅಕ್ಕಲ್ನ ಥಿಂಕಿಂಗ್ ಅದಪ್ಪು ಸಿನಿಮಾ ಬಣ್ಣ ಅಂಚೆನೆ ಐತೆ ನಮ್ಮ ಎಂಕ್ಲ ದಾದನ ಒಂಜಿ ಐಡಿಯಾಸ್ ಉಪ್ಪು ಐನ್ ಎಂಕ್ಲು ಮನ್ಪ ಜನಕ್ಕುಲು ಬಣ್ಣಗಿತ್ತೆ ನಮ್ಮಡ ಪಾತ್ರೆ ಈಸಿ ಬಣ್ಣ ಫೇಸ್ಬುಕ್ ಉಂಡು ನಂಬರ್ ವಾಟ್ಸಪ್ ಪೂರ ಉಪ್ಪುಂಡು ಇನ್ಸ್ಟಾಗ್ರಾಮ್ ಪೂರ ಪಾತ್ರೆ ಅಪ್ಪನ ಈಸಿ ಅಂಚದ ಉಪ್ಪುನಾಗ ಅಕ್ಕಲನ ಚರ್ಚೆ ಮಸ್ತ್ ಉಪ್ಪುಂಡು ಅವು ಸರಿ ಇಜ್ಜಿ ಅವು ಅಂಚ ಇಂಚ ಕೊರಿಯರ್ ಅಂಚ ಬಣ್ಣ ಪೂರೆಲ್ಲ ಪನ್ನಕ್ಲೆ ಎಡ್ಡೆ ಅಂತಲ್ಲ ಆಗ್ತದೆ ಒಂಜಿ ಕ್ರಿಯೇಟಿವ್ ಡೈರೆಕ್ಟರ್ ಜನಕ್ಕಲ್ನ ಮೈಂಡ್ ಸೆಟ್ ಇಂಚ ಬರು ಪಂಡ ಒಂಜಿ ಅರ್ಥಡ ಪೋಸ್ಟರ್ ಪಾಡ್ದಿಪ್ಪಲ್ಲದೆ ಅದು ಅರ್ಥಂದಲ್ಲ ಜನಕ್ಕುಲೆ ದಾದ ಗೊತ್ತಿಲ್ಲ ನಮ್ಮ ಜನಕ್ಕುಲೆಗೆ ಇಷ್ಟ ಅವಡಂದೇ ಕೊರ್ಪುಂಡು ನಮ್ಮ ಜನಕ್ಕಲೆ ಹಾಲು ಅವಡಂದು ಯಾಪಲ್ಲ ಕೊರ್ಪು ಒಂದು ಎಡ್ಡೆರೆ ಬಲ್ಲಿ ಒಂದು ಪಿಕ್ಚರ್ ಎಡ್ಡೆ ಉಪ್ಪೆರೆ ಬಲ್ಲಿ ಒಂದು ಪೋಸ್ಟರ್ ಎಡ್ಡೆರೆ ಬಲ್ಲಿ ಯಾಪಲ್ಲ ಕೊರ್ಪು ನಮ್ಮ ಜನಕ್ಕಲೆ ಇಷ್ಟ ಅವಡಂದೇ ಕೊಡ್ದುಪ್ಪು ಅವು ಕೆಲವ್ರಿಗೆ ಇಷ್ಟ ಆದಪ್ಪು ಜಾತೆ ಅವು ವಿಷಯ ಆತೆ ಐಟ್ ನಮ್ಮ ಯಾಪಲ್ಲ ಜನಕ್ಕಲ ಮಿತ್ತು ಅಕ್ಲ ಅಂಚ ತಿಂಗ್ ಬಂದಿರ ಅಕ್ಲ ಅಂಚ ಪಂಡಿರ ಐಟದ ಹಿಂಗದಲ್ಲ ಬೇಜಾರ್ಲಿ ಇಜ್ಜಿ ನಾನು ಇನ್ನು ಹತ್ತು ತಿಂಗ್ ಬಂದ್ಪಲ್ಲ ಇಜ್ಜಿ ಓಕೆ ಇದು ನೆಕ್ಸ್ಟ್ ಕ್ವಶನ್ ಪೋಯಿ ನಮ್ಮ ತುಳು ಇಂಡಸ್ಟ್ರಿ ಪಂಡ ಖಾಲಿ ಕಾಮಿಡಿ ಸಿನಿಮಾನ ಈನ ಪ್ರಕಾರ ದಾದ ಪಂಡ ಅತ್ತು ಕಾಮಿಡಿ ಸಿನಿಮಾ ದತ್ತು ಬೇತ ಸಿನಿಮಾ ನಾವು ಮಲ್ಪೊಲಿ ದಯ ಪನ್ನಾಗ ನಮಕ್ ಅಭ್ಯಾಸ ಅದು ಬೋತುಂಡು ಕಾಮಿಡಿ ನಮ್ಮ ದಾದ ಪನ್ನ ತುಳು ತಕ್ಕಲು ಯಾನು ಓಲ್ ತುಳು ಅಂಚೆನೆ ಆಯ್ತು ಓಲೆ ನಮ್ಮ ಒವೇ ಮೂಲೆಗೆ ಪೋಡು ಬ್ಯಾಂಗ್ಳೂರ್ ಆಡು ಓಡೇನೆ ಪೋಡು ನಮ್ಮ ದುಂಬು ನಡತಿನ ಕಹಿ ಘಟನೆ ಪಂಡು ನಮ್ಮ ತೆಲ್ತೊಂದೆಪ್ಪ ವೀರ ಗೊತ್ತು ನಮ್ಮ ತುಳು ತಕ್ಕಲು ಓಲ್ ಪಂಡ ತೆಲ್ತೊಂದೆಪ್ಪು ಓವೇ ವಿಷಯದ ಬಗ್ಗೆ ನಮ್ಮ ಲಾಸ್ಟ್ ಟೈಮ್ ಅವ್ರಿ ನಮಕ್ ಮೋಸ ಮಂತೆ ನಮ್ಮ ಮಂಗ್ಯಾಯ ನಮ್ಮ ಮಂಗಾಯನೆಲ್ಲ ನಮ್ಮ ಕೊರೆ ಮಂಗೆ ಮಂತೆ ನಮ್ಮ ಐನ್ ಬಂದು ತೆಲ್ದೊಂದಪ್ಪ ಆ ಟೈಮ್ ನಮ್ಗೆ ಬೇಜಾರು ಮುಂಜಿ 2 ತಿಂಗಳ ನಾವು ಕಾಮಿಡಿ ಅದಪ್ಪ ನಮ್ಮ ಕಾಮಿಡಿ ಬಂದು ತೆಲ್ದೊಂದಪ್ಪ ಅಂಚದಪ್ಪ ನಮಗೆ ಮಸ್ತ್ ಕಾಮಿಡಿ ನಮ್ಮ ಪ್ರತಿ ಒಂಜಿ ವಿಷಯ ಮಸ್ತ್ ಕಾಮಿಡಿ ಅದೇ ತೆತ್ತೊಂದಪ್ಪ ಅಂಚದಪ್ಪ ನಮ್ಮ ಕಾಮಿಡಿ ಮಸ್ತ್ ಲೈಕ್ ಹಾಕೊಂಡು ನಮ್ಮ ಈಸಿ ಅದ ಒಂದು ಎತ್ತೊನ್ವ ಬೇತ ಸಬ್ಜೆಕ್ಟ್ ನಮ್ಮ ಅಂಚಿನ ಸಬ್ಜೆಕ್ಟ್ ಮಲ್ತೀಜ ದಯಪನ್ನ ದುಂಬು ಮಸ್ತ್ ಸಬ್ಜೆಕ್ಟ್ ಮಂತದೇ ಇರುತ್ತೆ ಅಂಚದಪ್ಪ ನಾವುಲ ಗೆಲ್ತದ ಸಿನಿಮಾ ಸೆಪ್ಟೆಂಬರ್ 2 ಅವಡು ಸುಮಾರು ಕೋಟಿ ಚೆನ್ನೈ ಅವಡು ನಮ್ಮ ತೂತಿನ ಪಿಕ್ಚರ್ ಅವಳ ಇಟ್ಟು ಪಿಕ್ಚರ್ ಅವು ಪೂರ ಅಂಚದಪ್ಪ ನಮ್ಮ ಕಾಮಿಡಿಯೇ ಪಂಡ್ರೆ ಆಪುಜಿ ನಮ್ಮ ಅಂಚಿನ ಸಿನಿಮಾ ಮಲ್ತೀಜ ಅಂಚದ ನಮ್ಮ ಮಲ್ತೊಂದು ಪೋಯಿನ ಪೂರ ಕಾಮಿಡಿ ಸಿನಿಮಾನೇ ಮಲ್ತೊಂದು ಪೋಯಿನಿ ಅಂಚದ ನಮ್ಮ ಅಂಚ ಮಲ್ತನಿತ್ತೆ ಯಾನಿತ್ತೆ ಬೇತೆ ಸಬ್ಜೆಕ್ಟ್ ಒಂದು ಸೀರಿಯಸ್ ಸಬ್ಜೆಕ್ಟ್ ಲವ್ ಸ್ಟೋರಿ ಅಂಚೆ ನೀಡ್ಸ್ ಲವ್ ಸ್ಟೋರಿ ಮಂತಿನ ಪನ್ವಲ್ಲಿ ಆ ಸಿನಿಮಾ ತೂಯಿಜರ್ ಅಂಚೆ ಇಂಚ ನಮ್ಮ ಸಿನಿಮಾ ಜನಗಳು ರೀಚ್ ಆಗ್ಲಿಕ್ಕೆ ಅವ್ರನ್ನ ಮಾತ್ರ ಐತೆ ಜನಗಳು ಇಷ್ಟ ಪನ್ನು ಕಾಮಿಡಿ ಸಿನಿಮಾ ನಮಗೊಂದು ಈಸಿ ಉಂಡು ನಮ್ಮ ಮಸ್ತ್ ಆರ್ಟಿಸ್ಟ್ಗಳು ಕಾಮಿಡಿ ದಾಖಲೆ ಪುನಃ ನಮಗೊಂದು ಸಬ್ಜೆಕ್ಟ್ ಈಸಿ ಆದ ಪುನಃ ಅಂಚೆ ನಮ್ಮ ಐಟು ಸಕ್ಸಸ್ ಸಿಗೋಸ್ಕರ ಕಾಮಿಡಿ ಮಾತ್ರ ತೂಪೇರಿ ಬೇ ತೂಪು ಜಗಣ್ಣ
ಅವು ನಮ್ಮನೆ ತಪ್ಪು ಆಡಿಯನ್ಸ್ ತಗ್ಲದೆಲ್ಲ ತಪ್ಪುದಲ್ಲ ಖಾಲಿ ಕಾಮಿಡಿ ಸಿನಿಮಾ ಎಂಕ್ಲಿಗ್ ತುಳು ಇಂಡಸ್ಟ್ರಿ ಪ್ರೇಕ್ಷಕರಿಗೆ ಎಡ್ಡೆ ಸ್ಟೋರಿ ಬೋರ್ಡು ಕಾಮಿಡಿ ಬೋರ್ಡು ರೊಮ್ಯಾನ್ಸ್ ಬೋರ್ಡು ಆಕ್ಷನ್ ಬೋರ್ಡು ದುಪ್ಪರ ಒಂಜಿ ಮಿಕ್ಸರ್ ಆದ ಒಂಜಿ ಎಡ್ಡೆ ಸಿನಿಮಾ ತುಳು ಇಂಡಸ್ಟ್ರಿದ ಡೈರೆಕ್ಟರ್ ನಾಗಳು ಕೊರಲಿಯತ್ತೆ ಎಸ್ ಅಂಚಿನ ಸಿನಿಮಾ ಈರ್ನ ಒಂಜಿ ತೆಕ್ಕೆರ್ದು ಬರುವ ಎಂಕ್ಲೆಗೆ ಇಂಚ ಅತ್ತ ಯಾನು ಇಂಗ್ಲೀಷ್ ಅವೇ ಮಂತೊಂದುಲ್ಲೆ ಅವೇ ಟೈಪದ ಕಾಮಿಡಿಲ ಉಂಡು ಐಟ್ ಒಂಜಿ ಸ್ಟೋರಿಲ ಉಂಡು ಬುಕ್ಕ ಪಂಡ ಒಂಜಿ ಸಸ್ಪೆನ್ಸ್ಲ ಉಂಡು ಐಟ್ ಪೂರ ಟೈಪ್ ಸಾಂಗ್ಸ್ ಉಂಡು ರೊಮ್ಯಾನ್ಸ್ ಪೂರಲ ಉಂಡು ಲವ್ ಸ್ಟೋರಿ ಪೂರ ಉಂಡು ಅವು ಒಂಜಿ ಮಿಕ್ಸರ್ ಆದ ಕೊರ್ಪುನಂಜಿನ ಪಿಕ್ಚರ್ ಪಂಡ ಪೂರ ಐಟ್ ಪೂರ ಅಂದುಂಡು ರಡ್ಡೆ 4 ಗಂಟೆ ಸ ಬರುವ ಸಿನಿಮಾ ಐಟ್ ಪೂರ ಟೈಪದಲ್ಲ ಉಂಡು ಜನಬಂಡ ಯಾನು ತಿಂಗ್ ಯಾನು ಆಲ್ಮೋಸ್ಟ್ ಸಬ್ಜೆಕ್ಟ್ ತಿಂಗ್ ಮಾಡ್ಮನಾಗ ಒಂಜಿ ಜೋಕ್ಲಿನ ಪತ್ತದ ಪ್ರಾಯದ ಬಣ್ಣ ಏನು ತೂತ ಬಣ್ಣ ಥಿಯೇಟರ್ಡ್ ಮಸ್ತ್ ಏಜ್ ದಕ್ಲ ಬರ್ಪೇರು ಬಣ್ಣ ಅಕ್ಕಲ ಅಪ್ಪ ಅಮ್ಮ ಬರ ಪತ್ತೊಂದು ಬರ್ಪೇರು ಜೋಕ್ಲ ಬರ್ಪೇರು ಅಂಚದ ಪೂರ್ಲ ಒಟ್ಟಿಗೆ ಕುಲ್ತುನಾಗ ಪೂರೆಲ್ಲ ಇಷ್ಟ ಅವ್ರು ಬಂಡ ಯಂಗ್ಸ್ಟರ್ ನಕ್ಲೆ ಫ್ಯಾಮಿಲಿ ಪಿಲಿಬೈಲೆ ಮುನಕ ಎಕ್ಕಸಕ ಎಕ್ಕ ಪಿರೊಂಜಿ ಬ್ಲಾಕ್ ಬಸ್ಟರ್ ಆವ ಎಂಕ್ಲೆಗೆ ಎಂಚಿನ ಈ ಒಂದು ಸಿನಿಮಾದ ವಿಶೇಷತೆ ಇಂಗ್ಲೀಷ್ದ ಬಗ್ಗೆನೇ ಉಪ್ಪುಂಡು ಪಂಡ ಸಬ್ಜೆಕ್ಟ್ದ ಮಿತ್ತು ದಾಯ ಪನ್ನ ಇತ್ತೆ ಇರ್ಬೋಲ್ಲ ತೋದುಪ್ಪರು ಪಂಡ ಪೂರೆಲ್ಲ ಇಂಗ್ಲೀಷೇ ಪಾತೇನು ಪಂಡ ಐತೆ ಜೋಕ್ಲ ಪೂರ ಇಂಗ್ಲೀಷೇ ಪಾತೇನು ಅಂಚದ ಉಪ್ಪನಾಗ ಯಾನು ಪನ್ನದುಲೆ ನಮ್ಮ ಅಪ್ಪೆ ಭಾಷೆ ಕಲ್ಪೋಡು ಅವೇ ಒಂದು ಕಾನ್ಸರ್ಟ್ ಮಲ್ತೀನಿ ದಾಯ ಪನ್ನಾಗಿತ್ತೆ ನಮ್ಮ ಇಲ್ಲಡ ಅಮ್ಮನೇ ಜೋಕ್ಲ ಇಂಗ್ಲೀಷ್ ಪಾತಂದಿತ್ತೆ ನಾನು ಇತ್ತೆ ನಮ್ಮ ಇವತ್ತೋ ಕೆಲವು ಶಬ್ದ ನಮ್ಗೆ ಗೊತ್ತಿಜಿ ತುಳುತ ಪೂರ ಇಂಚೆ ನಮ್ಮ ನನ್ನ ಪೋನಾಗ ನಾನು ನಾರ್ಮಲ್ ನಮ್ಮ ಭಾಷೆಲ್ಲ ಮರೆತು ಹೋಗೋಸ್ಕರ ನಮ್ಮ ತುಳು ಪೂರದಿಕ್ಕೆಲ್ಲ ಪಾತಿರು ಅಂಡ ಕೆಲವು ವಿಷಯ ನಮ್ಮ ಇಂಗ್ಲೀಷೇ ಪಾತಿರು ಪಂಡ ಇತ್ತೆ ಜಾಸ್ತಿ ನಮ್ಮ ಜೋಕುಲು ಇಂಗ್ಲೀಷ್ ಪಾತ್ರ ಇಲ್ಲಾಡು ಪೂರ ಪನ್ನ ಜೋಕುಲು ಇಂಗ್ಲೀಷ್ ಪಾಡೋದು ಕಲ್ಪ ಪಾತೇರ್ನು ಅಂಡ್ ಅವು ನಮ್ಮ ತುಳುಲ ಬರೋಡು ತುಳುತ್ತೆರ್ದು ಬುಕ್ಕ ನಮ್ಮ ಭಾಷೆ ಬಂದು ಪುನತೆ ಅವು ಬೋರ್ಡು ಐತ ಮಿತ್ತು ಮಂತಿನ ಸಬ್ಜೆಕ್ಟ್ ಅಂಡ್ ಒಂಚೂರು ಕಾಮಿಡಿ ಅದು ಕೊಣುತ್ತೆ ಅತ್ತೆ ಭಾಷೆದ ಮಿತ್ತು ಇಂಚೋಪುಂಡು ಇಂಗ್ಲೀಷ್ ಗೊತ್ತಿಜಾನೆ ಕಲ್ತನೆ ಇಂಚೋಪು ಇಂಗ್ಲೀಷ್ ಗೊತ್ತಿತ್ತನೆ ಬೇತೆ ಲ್ಯಾಂಗ್ವೇಜ್ ದಕ್ಲ ಪಾತನೆ ಇಂಚೋಪು ಆ ಇಂಗ್ಲೀಷ್ ಅಂಚ ಒಂಜಿ ಸಬ್ಜೆಕ್ಟ್ ಪುನಃ ಕಾಮಿಡಿ ಸಬ್ಜೆಕ್ಟ್ ಜನಕ್ಕೆ ಅದು ಎಟ್ಟು ಫ್ಲಾಪ್ ಹೆಂಗೆ ಖಂಡಿತ ಅದ್ರಲ್ಲಿ ಗೊತ್ತಿಜ್ಜಿ ಪಿಕ್ಚರ್ ಮಾತ್ರ ಓಕೆ ಲೆಜೆಂಡ್ ನಮ್ಮ ಅನಂತ್ ನಾಗ್ ಸರ್ ಇಂಗ್ಲೀಷ್ ಸಿನಿಮಾ ಗ್ಯಾರಂಟಿ ಇಂಚ ಸಿನಿಮಾ ಇಂಡಸ್ಟ್ರಿಲ ತಗೋತಾರೆ ಈ ಜೈಟ್ ಪನ್ನಾಗ ಒಂಜಿ ಎಡ್ಡೆ ಮೆಸೇಜ್ ಇಲ್ಲ ಪನ್ನುಂಡು ದಾಯ ಪನ್ನ ಐನ್ ಈ ಬೇತೆರ್ಲ ಪಂಡಂದು ಅಂತ ಈಗ ಅಂಚಿನ ಒಂಜಿ ಸ್ಟ್ರಾಂಗ್ ಆರ್ಟಿಸ್ಟ್ ಬೋರ್ಡು ಒಂಜಿ ಆರು ನಮ್ಮ ಒಂಜಿ ಪನ್ನಾಗ ಇಜ್ಜಿಂದು ಪನ್ಪುನ ಸತ್ಯ ಒಂದು ಕರೆಕ್ಟ್ ಪನ್ಪುನ ಒಂಜಿ ಜನ ಬೋಡಿತ್ತಿನ ಅಂಚದು ಪುನಗ ಇಂಕ್ ಆರೇ ಕರೆಕ್ಟ್ ಅಂದಿತ್ತು ದಾಯ ಪನ್ನಾಗ ನೆತ್ತ ಪ್ರೊಡ್ಯೂಸರ್ ಹರೀಶ್ ಶೇರಿಗಾರ್ ಬುಕ್ ಆರ್ಲ ಮಸ್ತ್ ಕ್ಲೋಸರ್ ಅನಂತ್ನಾಗ್ಲ ನೆತ್ತ ಪ್ರೊಡ್ಯೂಸರ್ ಅಂಚ ಆರು ಆಡ ಪಂಡೆ ಇಂಚಿನ ಆರೆ ಪಂಡೇರು ಇಂಚಿನ ಆಡ ಪಂದಿತ್ತೆ ಸಬ್ಜೆಕ್ಟ್ ಇಂಚ ಐಕ್ ಆರು ಪಂಡೇರು ಇಂಚಿನಂದು ಡೈಲಾಗ್ ಆರು ಪಂಡ ಅನಂತ್ನಾಗೆ ಬೋರ್ಡು ಐಕೆ ಬನ್ನಿ ಸರ್ ಆರು ಬತ್ತನ ಮುಂದೆ ಸೂಪರ್ ತುಳು ತಗ್ಲೆ ಪೂರೆಲ್ಲ ಗೊತ್ತು ನಾರು ಅನಂತ್ನಾಗ ಸರ್ ನಾರ್ನ ಆ್ಯಕ್ಟಿಂಗ್ ಬುಕ್ ಆರ್ನ ಟ್ಯಾಲೆಂಟ್ ಪೂರ ಗೊತ್ತುಂಡು ಅಂಚದ ಆರು ಬತ್ತನ ಎಡ್ಡೆ ನಮಗೆ ಪ್ಲಸ್ಸೇ ಬುಕ್ ಎಡ್ಡೆ ತುಳು ನಮ್ಮ ಭಾಷೆಗಳೊಂಜಿ ಬತ್ತಲೆ ಕಾಪುಂಡು ತುಳು ಭಾಷೆ ಬುಕ್ ಆರೆಗ್ಲ ಒಂಜಿ ತುಳುತ ಬಗ್ಗೆ ಒಂಜಿ ಆರೆಗ್ ಮಸ್ತ್ ಮೋಕೆ ಎತ್ತನೆ ತುಳು ಭಾಷೆದ ಮಿತ್ತು ಅಂಚದ ಬುಕ್ ಆಡೆಗ್ ಫಸ್ಟೇ ಕಡಪಡ್ತಿದ್ದ ಅದ ಸ್ಕ್ರಿಪ್ಟ್ ದಾದ ಆರ್ನ ಆ್ಯಕ್ಟಿಂಗ್ ದಾದ ಪನ ಅರ್ಧ ಈ ಸಿನಿಮಾ ಬೋರ್ಡು ಒಂಜಿ ಪೂರ ಕೇಂದಿತ್ತಾರೆ ಯಾನ್ ಈ ಸಿನಿಮಾದ ಅದು ಇಂಪಾರ್ಟೆಂಟ್ ಅಯ್ನು ಪೂರ ಡೀಟೇಲ್ ಕಡಪಡಿತ್ತು ಅದಕ್ಕೆ ಡೈಲಾಗ್ ಪೂರ ಕಡಪಡ್ನಾಗ ಆರೆಗ್ ಖುಷಿಯನ್ ಓಕೆ ಅನ್ ಮಲ್ಪ ಅಂಚ ಅದು ಆ್ಯಕ್ಟ್ ಮಂತಿತ್ತೇರು ಪಂಡ ಅವು ಹೆಂಗಿನ ಪ್ರೊಡ್ಯೂಸರ್ನ ನೆಟ್ಟು ಆರು ಕ್ಲೋಸ್ ಇತ್ತು ನೆಟ್ಟು ಮಂತೀರು ಬುಕ್ಕ ಅರ್ಧಾಲನ್ನು ಅಂತೀರು ಮೊನ್ನೆ ಒಂಜಿ ದಿನ ಇತ್ತೇರು ನೀಟಾದ ಮಂತಾರು ಪೋತೇರು ಈ ನಮ್ಮ ಲೆಜೆಂಡ್ ಅನಂತ್ ನಾಗ್ ಸರ್ನ ಈ ದುಂಬೆ ಒಂಜಿ ಚಿತ್ರತಂಡದ ಲೆತ್ತು ಬರ್ರೆ ಟ್ರೈ ಮಲ್ತೇರು ಅಂಡ್ ತುಳು ಇಂಡಸ್ಟ್ರಿಗೆ ಆರ ಐಕ್ ಬತ್ತಿಜೇರು ಸಿನಿಮಾಗ ಅಂಡ್ ಇತ್ತ ಇಂಗ್ಲೀಷ್ ಸಿನಿಮಾಗ ಬರಂದಿಲ್ಲ ಪನ್ನಗ ಎಂಚ ಪತ್ತೇರು ಆರು ಎಂಚ ಒತ್ತುಂಡೇರಿ ಒಂದು ಸಿನಿಮಾಗ ಇಜ್ಜ ಯಾರು ಫಸ್ಟ್ ಯಾರು ಪನ್ನಗ ಆರು ಪ್ರೊಡ್ಯೂಸರ್ಲ ಪಂಡೇರು ಬುಕ್ ಆರು ಪಂದಿತ್ತೇರು ಸ್ಕ್ರಿಪ್ಟ್ ಹೆಂಗೆ ಫಸ್ಟ್ ಬೋರ್ಡು ಸ್ಕ್ರಿಪ್ಟ್ ಇತ್ತು ನಾನು ಏನು ಓಕೆನ ಮಾತಾಡ್ಬೆ ಇಜ್ಜಿನ ಬಕ್ಕಡೆ ಬಡ್ಚಿ ಮಲ್ಪನ ಅಂದ್ರೆ ಬುಕ್ಕೇನು ಫಸ್ಟ್ ಅದಕ್ಕೆ ಒಂಜಿ ತಿಂಗಳು ದುಂಬೆ ಸ್ಕ್ರಿಪ್ಟ್ ಕಡಪಡಿತ್ತೆ ಆರು ಈ ಸಿನಿಮಾದ ದಾಯಿಗೆ ಇಂಪಾರ್ಟೆಂಟ್ ದಾಯ ನಾ ಸಿನಿಮಾದ ಫುಲ್ ಬೋಡಿತ ಕಂಟೆಂಟ್ ಬೋಡಿತ ನೋಡಿ ಈ ಸಿನಿಮಾಗೆ ಏನು ಇಂಪಾರ್ಟೆಂಟ್ ಇಲ್ಲ ಇಜ್ಜನ ಅಂತ ಇಜ್ಜಿನ ಬೇತಾಕಲ್ಲ ಮಲ್ಪಲೆ ಏನು ಇಂಪಾರ್ಟೆಂಟ್ ಇಜ್ಜಿನ ಬುಕ್ಕ ಎನ್ನ ಸೀನ್ ದಾದ ಯಾನು ಇಂದು ಎನ್ನ ಡೈಲಾಗ್ ದಾದ ಅವ್ರು ಡೀಟೇಲ್ ಇದೆ ಬುಕ್ ಕೆಲವು ಡೈಲಾಗ್ಸ್ ಆರೆ ಇಜ್ಜಿಂದು ಒಂದು ಇಂಚಿನ ಡೈಲಾಗ್ ಸರಿ ಆಪುಜಿ ಇಂಚಿನ ಡೈಲಾಗ್ ಇಂಜ ಅದಕ್ಕೆ ಒಂದು ಮೂಲ 2 ದಿನ ದುಂಬೆ ಇತ್ತೇರ ಬರ್ತದೆ ಅದಕ್ಕೆ ಅವರು ನೈಟ್ ಬೋದು ಆಡ ಪೂರ ಚೇಂಜಸ್ ಪೂರ ಮಂತದ ಅದಕ್ಕೆ ಓಕೆ ಅನ್ನು ನಿಂಗೆ ಇಷ್ಟ ಓಕೆ ಮಲ್ಪೆ ಬಂದು ಹಿಡಿದಕ್ಕೆ ಅವ್ರು ಅದಕ್ಕೆ ಬೈತು ಮಲ್ಪೆ ಅಂತೀನಿ ಅನಂತ್ ನಾಗ್ ಸರ್ನ ಬಗ್ಗೆ ನಮಗೆ ಮಾತಾಡಲ್ಲ ಗೊತ್ತುಂಡು ಬಹುಭಾಷಾ ನಟ ಯಾರು ಮಾತಾಡಲ್ಲ ಇಷ್ಟದ ಒಂಜಿ ಆಕ್ಟರ್ ಇಂದ ಪನೊಲಿ ಅರೆಗೆ ಒಂಜಿ ಡೈರೆಕ್ಷನ್ ಮಲ್ತಿನ ಅಂಚಿತ್ನ ಅನುಭವ ಎಂಚಿತ್ತ ಇದು ಯಾನು ಹಿಡ್ದುಂಬು ಒಂಜಿ 2 ಮೂಜಿ ಸಿನಿಮಾಡು ಯಾನು ವರ್ಕ್ ಮಂತ ಪುನಗ ಆರು ಆ್ಯಕ್ಟ್ ಮಂತಿತ್ತೇರು ಹೆಂಗೆ ಆರನ್ನು ತೂತೇನೆ ಆರ್ನ ಡೀಸೆಂಟ್ ಅವ್ರು ಮಸ್ತ್ ಡೀಸೆಂಟ್ ಉಪ್ಪೇರು ಬುಕ್ಕಾರು ವರ್ಕ್ ಬಣ್ಣ ಮಸ್ತ್ ವರ್ಕ್ ಬಣ್ಣ ಕಿರಿಕಿರಿ ಒಬ್ಬರು ಆರೆಗೆ ಆಪು ಜಾತ್ ಬುಕ್ಕ ಯಾನು ನೆಟ್ಲಂಜ ಕರೆಕ್ಟ್ ಟೈಮ್ ಬರ್ರೆ ಬಂದೆ ಕರೆಕ್ಟ್ ಟೈಮ್ ಪೂರ ಕ್ಯಾಮ್ರಾ ರೆಡಿ ಮಂದಿತ್ತೆ ಆ ಟೈಮ್ ಬತ್ತೇರಾರೆ ಅವರಿಗೆ ಫಸ್ಟಿಗೆ ಏನು 2 ದಿನ ಇತ್ತೇರು ಕುಡ್ಲಾಡ ಅದು ತುಂಬೆ ಕೊಡ್ದಿತ್ತೆ ಡೈಲಾಗ್ದಾದ ವಿಷಯದಾದಂದು ಅಂಚದ ಹೆಂಗೆ ಈಸಿದ್ದಾನೆ
ಏನು ಆ್ಯಕ್ಷನ್ ಮಾತ್ರ ಪಂತೀನಿ ಓಕೆ ಹಿಂಗೆ ಕಟ್ ಹಿಂಗೆ ಪಂತೀನಿ ಜನರಿಗೆ ವಾ ಶಾರ್ಟ್ಲೈನ್ ಕಟ್ ಬಂದಿದೆ ಆರೇ ಕಟ್ ಬಂದೆ ದೇಪನ ಹಿಂಗೆ ಕಟ್ಟನ್ನು ಪಂಡ್ರೆ ಒಂದಿச்சு ದೇಪನ ಆರು ಆ್ಯಕ್ಟಿಂಗ್ ತೋನಾಗ ನನ್ನ ತೂಕ ಅದನ್ನು ಪನ್ಪೇರು ನನ್ನ ಡೈಲಾಗ್ ಎಕ್ಸ್ಟ್ರಾ ಸೇರ್ಸ ಒಂದು ಉಪ್ಪು ಆರೇ ಬಂದೆ ಓಕೆ ಯಾವ ಕಟ್ ಮನ್ಪುಜಾರ ಅಂದೆ ಏನು ಆ್ಯಕ್ಷನ್ ಮಾತ್ರ ಬಂದು ಕಟ್ಟಾರೆ ಪಂತೀನಿ ಜನ ವಾಯ್ಸ್ ಶಾರ್ಟ್ ಇಲ್ಲ ಇಂಗ್ಲಿಷ್ ಸಿನಿಮಾದ ಆಕ್ಟ್ರೆಸ್ ಏರ್ ಮಾತೋಲೇರು ಕಲಾವಿದರು ಏರ್ ಮಾತೋಲೇರು ಅಂಚನೆ ಓಡಮುಟ್ಟ ಬತ್ತನ ಒಂದು ಸಿನಿಮಾದ ವರ್ಕ್ ಪೂರ ಇದು ಸಿನಿಮಾ ಆಲ್ಮೋಸ್ಟ್ ಟಾಕ್ಯುಪೇಷನ್ ಪೂರ ಕಂಪ್ಲೀಟ್ ಆದ 2 ಸಾಂಗ್ ಕಂಪ್ಲೀಟ್ ಆತಂಡು ಬೊಕ್ಕ ನನ್ನ 2 ಸಾಂಗ್ ಬ್ಯಾಲೆನ್ಸ್ ಉಂಡು ಪಂಡ ಈ ಸಿನಿಮಾ ಇಂಚ ಉಂಡು ಪಂಡಾಗ ಒಂಜಿ ಮಲ್ಲ ಬಜೆಟ್ ಬೊಕ್ಕೊಂಜಿ ಮಸ್ತ್ ಬಂಡ ಐತೆ ಕ್ಯಾಮರಾ ಅವಡು ಟೆಕ್ನಿಷಿಯನ್ ಅವಡು ಮಲಮಲ್ಲ ಟೆಕ್ನಿಷಿಯನ್ ಬೊಕ್ಕ ಮಲಮಲ್ಲ ಕ್ಯಾಮರಾ ದಯ ಪಂಡಾಗ ಅವ್ರು ಹರೀಶ್ವರಿಗೆ ಅವ್ರು ಪ್ರೊಡ್ಯೂಸರ್ ಫಸ್ಟೇ ಬಂದು ಹಿಂಗೆ ಕೊಂಚ ಸಿನಿಮಾ ತುಳುಟೇನು ಅವ್ರು ಕನ್ನಡ ಮಂತಿತ್ತು ಮಾರ್ಚ್ 22 ಒಟ್ಟೆಗಾಗಿ ಏನು ಬಟ್ಟೆಗಾಗಿ ಬೊಕ್ಕ ಯಾನ ಬಂದು ಸಿನಿಮಾ ಬರೋದುಂಡನ್ನ ಮಲಮಲ್ಲ ಬಜೆಟ್ದ ಸಿನಿಮಾನೇ ಮಂತಿನಾರು ಬೊಕ್ಕ ಎಡ್ಡೆ ಕ್ವಾಲಿಟಿ ಸಿನಿಮಾ ಮಂತೀನಿ ಅಂಚದು ಪುನಃ ತುಳುಟೇನು ಫಸ್ಟ್ ಟೈಮ್ ಅಂತಂದುಲ್ಲೆ ಅಪ್ಪ ಹಿಂಗೆ ಕೊಂಚ ಎಡ್ಡೆ ಕ್ವಾಲಿಟಿದ ಎಡ್ಡೆ ಸಿನಿಮಾ ಬೋರ್ಡು ಏನು ಮಲ್ತಂದಕ್ಕನ್ನ ಎನ್ನ ಪ್ರೊಡಕ್ಷನ್ ಅಂಚಿನ ಕೆಲವು ಸಿನಿಮಾ ಬರ್ರೆ ಉಂಡು ಅದಕ್ಕೋಸ್ಕರ ಫಸ್ಟ್ ಎನ್ನ ಸಿನಿಮಾ ಸೂಪರ್ ಅದು ಬೋರ್ಡು ಬಂದಕ್ಕೋಸ್ಕರ ಮಸ್ತ್ ಟೈಮ್ ದೇತೊಂದು ಮಲ್ತಿನ ಸಿನಿಮಾ ಕಾಮಿಡಿ ಇತ್ತೆ ಉಪ್ಪೋಡು ನೆಟ್ ಸಸ್ಪೆನ್ಸ್ ಇಂಚ ರೊಮ್ಯಾನ್ಸ್ ಇದು ನೀಟ್ ಅದು ಪನ್ನಾಗ ಅವು ಇರೋ ಸಿನಿಮಾ ಭಯಂಕರ ಕಲರ್ಫುಲ್ ಆದುಂಡು ಬೊಕ್ಕ ಮಸ್ತ್ ರಿಚ್ ಉಂಡು ಸಿನಿಮಾ ಪನ್ನಾಗ ಈಗ ಆಯ್ನ ಮಲ್ಲ ಬಜೆಟ್ಲ ಪಾರ್ದಿರ ಪನ್ನ ಎಲ್ಲೇ ಬಜೆಟ್ ಅಂದಲ್ಲತ್ತು ಮಲ್ಲ ಬಜೆಟ್ ಸಿನಿಮಾನೇ ಒಂಜಿ ಕನ್ನಡ ಮನ್ಪುಲಂಚಿನ ಬಜೆಟ್ ಅವು ಅಂಚದು ಪುನಃ ಇಂಕ್ಲೆಗೆ ಐಟು ತೊಂದರೆಲಿ ಜನ ಅಂಚದು ಸಿನಿಮಾ ಎನ್ನ ಪ್ರಕಾರ ಅಂತ ಹಿಂಗೆ ಎಡ್ಡೆ ಬೈದನೆ ಬೊಕ್ಕ ಕೆಲವು ಆ ಒಂದಿನ ಸರಿ ಬೈಜೇನು ಕುಡೇನು ರೀಶೂಟ್ ಮಂತದ ಮಲ್ತಿನಂಚಿನ ಸಿನಿಮಾ ಬೊಕ್ಕ ಸಾಂಗ್ಸ್ ಪೂರ ಮಣಿಕಾಂತ್ ಕದ್ರಿ ಮ್ಯೂಸಿಕ್ ಐಕ್ ಅಂಚದು ಸಾಂಗ್ಸ್ ಪೂರ ಎಡ್ಡೆ ರಿಚ್ ಆದ ಬೈದನೆ ಆಯ್ತು ಮೇಕಿಂಗ್ಲ ಬೇರೆ ಬಜರಂಗಿ ಮೋಯ ನಮ್ಮ KGF ಬೊಕ್ಕ ಮತ್ತು ಯಜಮಾನ ಸಿನಿಮಾದ ಕೊರಿಯೋಗ್ರಾಫರ್ ಆರೆ ಮಲ್ಲ ಕೊರಿಯೋಗ್ರಾಫರ್ ಆರೆ ಕನ್ನಡ ಸರಿ ಆರೇ ಬೋರ್ಡ್ ಒಂದು ಬಂದಿತ್ತು ಪ್ರೊಡ್ಯೂಸರ್ ಸರಿ ಆರೇನೇ ತರ್ಪದು ಅಂಚೆ 2 ಸಾಂಗ್ ಶೂಟ್ ಅದ 2 ಸಾಂಗ್ ಆರೇ ಮನ್ಪೇರೆ ಅಂಚೆ ಸಾಂಗ್ಸ್ ಪೂರ ಮಲ್ಲ ಬಜೆಟ್ದ ಪಿಕ್ಚರು ಎಡ್ಡೆ ಬೈದಂಡೆ ಆಗಸ್ಟ್ದ ರಿಲೀಸ್ ಪ್ಲ್ಯಾನ್ ಪಂಡ ಎಂಕ್ಲ ಪ್ಲ್ಯಾನ್ ಪ್ರಕಾರ ಆಂಡ ಆಗಸ್ಟ್ ರಿಲೀಸ್ ಸಿನಿಮಾ ಓಕೆ ಸೂಪರ್ ಉಂಡು ಓಕೆ ನಮ್ಮ ತುಳು ಜನಕ್ಕೆ ಎಂಚ ಪಂಡ ಕಲಾವಿದರನ್ನು ತೂದ್ಲ ಸಿನಿಮಾ ತೂಪುನಂಚಿನ ಚಾನ್ಸ್ ಇಪ್ಪುಂಡು ಏರ್ ಮತ್ತ ಕಲಾವಿದರುಲೆ ಈ ಸಿನಿಮಾ ಅದು ನೆಟ್ ನಾರ್ಮಲ್ ಅದು ಎಂಕ್ ಮೆಕ್ಲು ಪೂರ ಮಸ್ತ್ ಇಷ್ಟವಾಯಿನ ಆರ್ಟಿಸ್ಟ್ ಎಂಕೆ ಇಷ್ಟವಾಯಿನ ಆರ್ಟಿಸ್ಟ್ ನಕ್ಲೆ ನವೀನ್ ಡಿ ಪಟೇಲ್ ಅರವಿಂದ್ ಬೋಲರ್ ಭೋಜನ್ನೆ ಬೊಕ್ಕ ದೀಪಕ್ ರೈ ಪನಂಜೆ ವಿಸ್ಮಯ್ ವಿನಾಯಕ್ ಪೃಥ್ವಿ ಅಂಬರ್ ಬೊಕ್ಕ ಹೀರೋಯಿನ್ ಅದು ನವ್ಯ ಪೂಜಾರಿ ಆರು ಉಮಿಲ್ ಸಿನಿಮಾ ಲಾಸ್ಟ್ ಟೈಮ್ ಆ್ಯಕ್ಟ್ ಮಂತಿದ್ದಾರೆ ಆರೇ ನೆಟ್ ಹೀರೋಯಿನ್ ಬೊಕ್ಕ ಮಸ್ತ್ ಆರ್ಟಿಸ್ಟ್ ನಕ್ಲೆ ನೆಟ್ ಉಳ್ಳೇರು ನೆಟ್ ಮಹಿಮ್ ರಾಮದಾಸ್ ಬೊಕ್ಕ ಉಮೇಶ್ ಮಿಜಾರ್ ಸುಮಾರು ಆರ್ಟಿಸ್ಟ್ ನಕ್ಲು ಮಸ್ತ್ ಜನ ಒಂಜಿ ಅಜಿಪ ಜನ ಎಲ್ಪ ಜನ ಒಬ್ಬರು ಆರ್ಟಿಸ್ಟ್ ನಕ್ಲು ಮಸ್ತ್ ಆರ್ಟಿಸ್ಟ್ ನಕ್ಲು ಉಳ್ಳೇರು ಬೊಕ್ಕ ಆನಂದ್ ನಾಗ್ ಸರ್ ಉಳ್ಳೇರು ಟೋಟಲ್ ಆದ ಇಂಗ್ಲಿಷ್ ಸಿನಿಮಾನ ಜನಕ್ಕಳು ದಾಯತ್ ಓಡು ಎಂಟರ್ಟೈನ್ಮೆಂಟ್ ಉಂಡು ಬೊಕ್ಕೊಂಜಿ ಎಡ್ಡೆ ವಿಷಯ ಉಂಡು ದಯಪು ನಾವು ವಿಷಯ ನಿಜವಾದಲ್ಲ ನೆಕ್ಸ್ಟ್ ಫ್ಯೂಚರ್ ನಮಗೆ ಬೋರ್ಡೆವು ದಯಪು ಮಸ್ತ್ ಒಬ್ಸರ್ವ್ ಮಂತೆ ಬಣ್ಣ ಭಾಷೆದ ಮಿತ್ತೆ ಬಣ್ಣ ಹಿಂಗಾತ ಇಂಗ್ಲೀಷ್ ಬರ್ಪುಜಿ ಅಂಡ್ ತೂತೆ ಮಸ್ತ್ ಇತ್ತೆ ದಾದದ ಮಣ್ಣಾಗ ಇಲ್ಲಿ ಜೋಕು ನಾವು ಇತ್ತ ನಮಗೆ ದುಂಬಿಂಚತೆ ಮಣ್ಣಾಗ ನಮ್ಮ ಓಲ್ಪನ ತುಳುಟು ಪಾತ್ರ ನಮ್ಮ ಜನ ಅಂತ ಇತ್ತ ಗೊತ್ತಾಬುಜಿ ನಮ್ಮ ಜನ ಏರ್ನು ಗೊತ್ತಾಬುಜಿ ಅಕ್ಕಲಿಗೆ ಒಂಜಿ ಶಬ್ದ ಮಾತ್ರ 2 ಶಬ್ದ ಪಾತಿರ್ರಿ ತುಳುಟು ಬುಕ್ಕ ಪೂರ ಇಂಗ್ಲೀಷ್ಡೇ ಪಾತೇನು ಇಂಚೆನೆ ಆಂಡ ನಮ್ಮ ನೆಕ್ಸ್ಟ್ ನಮ್ಮ ಜೋಕ್ಲು ತುಳು ಪಾತೆ ಜನ ನಮ್ಮ ಕಲ್ಚರ್ ವಂಚೆ ದಾದಾಪು ನಮ್ಮ ಸಂಸ್ಕೃತಿ ಒಂಚೂರು ಕಮ್ಮಿ ಅವನ್ ಬರ್ಕೊಂಡು ಪಣ್ಣ ನಮಗೆ ತುಳುತ ಬಗ್ಗೆ ದುಪ್ಪು ನಮ್ಮ ಭಾಷೆ ಬಣ್ಣಾಗ ಐಟ್ ಮಸ್ತ್ ವಿಷಯ ತೆರಿಪುನಂಚೆ ನಮ್ಮ ಭಾಷೆ ಇಂಗ್ಲೀಷ್ ಅವು ನಾರ್ಮಲ್ ಅದು ಲ್ಯಾಂಗ್ವೇಜ್ ಮಾತ್ರ ಅದಕ್ಕೆ ನಾಲೆಜ್ ಪನ್ನ ನಮ್ಮ ಭಾಷೆನೇ ಬೋರ್ಡು ಅಂಚದ ಪುನಾಗ ನಮ್ಮ ಈ ಸಿನಿಮಾ ತೂಂಡ ನೆಟ್ಟು ಒಂದು ಕೆಲವು ವಿಷಯ ಕೊಡ್ತೆ ಎಡ್ಡೆ ವಿಷಯ ಅವು ಯೂಸ್ ಆಗುವ ತೋಜುಂಡು ಅಂತಾರೆ ಬೇತೆ ಭಾಷೆನು ಕಲ್ಪುಲೆ ಅಂಡ್ ನಮ್ಮ ಭಾಷೆನು ಒರಿಪಾಲೆ ಮೆಸೇಜ್ ಬೇತೆ ಭಾಷೆ ನಮ್ಮಲ್ಲ ತುಪ್ಪ ಐತೆ ಯಾನ ಎಂಗ್ಲ ತಮಿಳ್ ಪಾತ್ರ ಮಲಯಾಳ ಪಾತ್ರ ಪೂರ ಭಾಷೆಲ್ಲ ಮಿಕ್ಸ್ ಮಾಡಿ ಪಾತಿರು ಅನ್ನ ನಮ್ಮ ಭಾಷೆ ಎಂಗ್ಲಿಗೆ ಮೇಯ್ನ್ ಪನ್ನ ಏರ್ ತಿಕ್ಕಲು ನಮ್ಮ ಮಕ್ಕಳು ತಿಕ್ಕ ನಾನು ತುಳುಟೆ ಪಾತೇನು ಅಂಚದ ಅವು ಭಾಷೆ ನಮ್ಮ ಒರಿಪೋಡು ನಮ್ಮ ಯಶವಂತ್ ಶೆಟ್ಟಿ ಐತೆ ಈತು ಪೂರ ಸಕ್ಸಸ್ಫುಲ್ ಮೂವಿ ಬರೋಂದ್ರು ನಲ್ಲ ಸಿನಿಮಾ ಬರೋಂದ್ರು ನಾನು ನೆಕ್ಸ್ಟ್ ಇಂಗ್ಲಿಷ್ ಆಯಕ ಮತ ಸಿನಿಮಾ ಏನ ಬರಂಡು ಗಿಜ್ಜಿ ಒಂಜಿ 2 ಸಿನಿಮಾ ಕನ್ನಡದ ಪ್ಲ್ಯಾನ್ ಮಲ್ತಂದುಲ್ಲೆ ಪನ್ನ ಒಂಜಿ ನಾನ್ ವೆಜ್ ಕೂಡ ಒಂಜಿ ಸಬ್ಜೆಕ್ಟ್ ರೆಡಿ ಟೈಟಲ್ ಆತ ಚೈತ ಐತ 2 ಐತ ವರ್ಕ್ ಆವೊಂದುಂಡು ಪನ್ನ ಆಗಸ್ಟ್ ದಾನ ಶೂಟ್ ಮಾಡಿ ಪ್ಲ್ಯಾನ್ ಮಲ್ತಂದುಲ್ಲೆ ಅಂಚೆ ತುಪ್ಪನಾಗ ಅವು 2 ಸಿನಿಮಾ ಐದು ಬುಕ್ಕ ತುಳುತದಲ್ಲಿ ಇತ್ತ ಸ್ಕ್ರಿಪ್ಟ್ ಅಂಡ್ ಇಜ್ಜಿ ತುಳುಟು ಒಂಜಿ ಲಾಸ್ಟ್ ಟೈಮ್ ಒಂಜಿ ಸಣ್ಣ ಬೀಸದಿ ಬಾಬು ಒಂದು ಸಬ್ಜೆಕ್ಟ್ ಮಂತಿತ್ತೆ ಪುನಃ ಐತ ಪ್ರೊಡ್ಯೂಸರು ನಮ್ಮ ಡಿಸೆಂಬರ್ದ ಬುಕ್ಕ ಮಲ್ಪುಗಂದು ಪನನುಲ್ಲೇರು ಅಂಚದ ಪುನಃ ಅವು ಸೈಡ್ದು ಇದು ಇತ್ತಂದು 2 ಕನ್ನಡ ಆಯ್ನದ ಬುಕ್ಕ ಮಲ್ಪುಗಂದು ಪ್ಲಾನ್ ಬುಕ್ಕ ಗೊತ್ತಿಜಿತ ಅದು ಓಕೆ ಈರ್ನ ಈ ಪೂರ ಸಿನಿಮಾಲಿಗೆ ಜನಕ್ಲ ಸಪೋರ್ಟ್ ಎಂಚ ಬೋಡುಂದಕ್ಕೇನ್ವರ್ ಜನಕ್ಕುಲು ಏನನಿ ಸೂರಜ್ ಶೆಟ್ಟಿ ಬಣ್ಣರು ಒಂಜಿ ಪಿದೈ ಪುನಗಲ ಜನಕ್ಕುಲು ಬತ್ತು ಏನ ಪಾತ್ರ ಬಣ್ಣಾಗ ಅವು ಜನಕ್ಕುಲು ಹೆಂಗೆ ಸಪೋರ್ಟ್ ಮಾಡ್ತೀನಿ ದಯ ಬಣ್ಣಾಗ ಏನು ಪನ್ಪೆ ದಯ ಬಣ್ಣ ಪೂರ ಡೈರೆಕ್ಟರ್ನೆಲ್ಲ ಜಾಸ್ತಿ ಹೆಂಗೆ ಸಪೋರ್ಟ್ ಮಾಡ್ತೀನಿ ಹೆಂಗೆ ತುಳುಟು ಪನ್ಪೆ ದಯ ಬಣ್ಣಾಗ ಓಲ್ ಪೋಂಡಲ್ಲ
ಇಜ್ಜ ಎನ್ನ ಸಿನಿಮಾನ ಆರ್ಟಿಸ್ಟ್ನಾಗ್ಲೇ ಜಾಸ್ತಿ ಸೂರಜಿನ ಪಿಕ್ಚರ್ ಬಂದದ್ದು ನೋಡ್ತಾ ಇರ್ತಾರೆ ಅವು ಹೆಂಗೆ ಎಕ್ಕ ಸಕ್ಕರ್ದಕ್ಕ ಬೈದಿನಿ ಅವು ಹೆಂಗೆ ಗೊತ್ತಿದ್ದ ದಾದ ಹಾಕಲ್ಲ ಒಂದು ಬಂದದೆ ಪನ್ನ ನಾನು ಅಕ್ಕಲೆ ಯಾಪುಲ ಅಕ್ಕಲಿ ದಾದಪ್ಪ ನಾನು ಕೇನು ಇದೆ ಪನ್ನ ಏನು ಮಸ್ತ್ ಜನಕ್ಕೂ ಮಸ್ತ್ ಡಿಸ್ಕಷನ್ ಮಾಡ್ಬೋ ಏರ್ತಿಕನಲ್ಲ ಕೆಲವು ಏನು ಫ್ರೆಂಡ್ ಸರ್ಕಲ್ ಆಡು ಬ್ಯಾಕ್ನ ಫ್ರೆಂಡ್ ಹಾಕಲ್ಲ ಆಡು ಕೆಲವು ಹಿಂಗೆ ಗೊತ್ತೇ ಪೂಜದ್ದು ಜನ ಉಳ್ಳ ಬದು ಪಾತ್ರ ಅವು ಇದು ಇಂಚಿನ ಸಬ್ಜೆಕ್ಟ್ ಮಾಡ್ಬೋಡು ಇಂಚಿನ ಅನ್ಬೋಡು ಏನು ಪೂರ ಕೇನು ಅದುಪ್ಪು ಇಂಚ ಅನ್ಬೋಡು ಪನ್ನಾಗ ನಮ್ಮನೆದಲ್ಲತ್ತದೆ ನಮ್ಮ ಇಂಚಿನ ಸಬ್ಜೆಕ್ಟ್ ಮಂತನ ಜನನೇ ಇಜ್ಜಿ ಪನ್ನಾಗ ಓ ಮಂತ್ಲ ವೇಸ್ಟ್ ಅದು ಅಂಚದು ಪುನಃ ಅಕ್ಕಲು ಮೇಯ್ನ್ ಹಿಂಗೆ ಆಡಿಯನ್ಸ್ ನಾನು ಯಾಪಲ್ಲ ಅನ್ನು ಮಂತೀಜಿ ಆಡಿಯನ್ಸ್ ಮೇಯ್ನ್ ಎಸ್ ಸುರೇಶ್ ಶೆಟ್ರೆ ಈತು ಪೂರ ಸಿನಿಮಾ ಸಕ್ಸಸ್ಫುಲ್ ಜರ್ನಿ ಆಯ್ದಕ್ಕ ಆಂಡಲ ಎಂಕ್ಲೊಟ್ಟಿಗೆ ಬತ್ತದು ಇರೋನ್ ಜರ್ನಿದ ಬಗ್ಗೆ ಪಾತಿರಿಯರು ಥ್ಯಾಂಕ್ ಯು ಸೋ ಮಚ್ ಬತ್ನೆಕ್ ನಲ್ನಾತಿ ಇರೋ ಸಿನಿಮಾಲ್ ಹಿಟ್ ಆವಡು ಎಂಕ್ಲೊಟ್ಟಿಗೆ ಬತ್ತದ ಪಾತಿರ್ ನಂಚಿದ ಅವಕಾಶ ತಿಕ್ಕಡಂದು ಯಾನ್ಕೇನನ್ವೆ ಥ್ಯಾಂಕ್ ಯು ಸೊ ಮಚ್ ಓಕೆ ನಿಕ್ಲೆಗ್ಲೆ ಮಸ್ತ್ ಥ್ಯಾಂಕ್ಸ್ ತಾಯ್ಬನ ನಮ್ಮ ಕುಡ್ಲ ಬುಕ್ ಟೆಕ್ನಿಷಿಯನ್ ಹಾಕ್ಲೆ ಬುಕ್ಕ ನೆತ್ತ ನಮ್ಮ ಕುಡ್ಲ ಅದು ಆಡಿಯನ್ಸ್ ನಾಕ್ಲೆಗೆ ಬುಕ್ಕ ಹೀರೆಗೆ ಪೂರೆಲ್ಲ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ದಯಪಂಡ ಎಂಗ್ಲಂಚಿನ ಒಂಜಿ ಟೆಕ್ನಿಷಿಯನ್ ನಿಕ್ಲು ಗುರುತಿಸೋದು ಇಡಕಂತಿನೇಕ್ ಏನು ಯಾಪಲ್ಲ ಚಿರರು ಥ್ಯಾಂಕ್ಸ್ ಥ್ಯಾಂಕ್ ಯು ಸಕ್ಸಸ್ಫುಲ್ ಡೈರೆಕ್ಟರ್ ಆದ ಪುಗಡ್ತೇನೆ ಪಡೆ ನಂಚಿತ್ನ ಸೂರಜ್ ಶೆಟ್ರು ನನ್ನ ಇಂಗ್ಲಿಷ್ ಸಿನಿಮಾದ ಮುಖಾಂತರ ಆಗಸ್ಟ್ ಬರ್ರವ್ಲೆರು ಆರ್ನ ಸಿನಿಮಾಗ ನಮ್ಮ ಮಾತ ಒಂಜಿ ಸಪೋರ್ಟ್ ಕೊರಡು ಮಾತಾಡ್ಲಬಹುದು ಥಿಯೇಟರ್ ಸಿನಿಮಾ ಅಂತೂಲೆ ನಮ್ಮ ತುಳು ಇಂಡಸ್ಟ್ರಿಗೆ ಒಂಜಿ ಎಡ್ಡೆ ಸಿನಿಮಾ ತಿಕ್ಕುರಂಚಿನ ಚಾನ್ಸ್ ಉಂಟು ಸಿನಿಮಾ ತೂದು ಸಿನಿಮಾಗ ಸಪೋರ್ಟ್ ಮಾಡ್ಲೇ ಪನೊಂದು ಇಂಥ ಸಿನಿಕುಡ್ಲ ಕಾರ್ಯಕ್ರಮ ಮುಗಿಪುರಂಚಿನ ಸಮಯ ಬೈದಲು ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆಗೆ ತೂದಿಪ್ಲೆ ನಮ್ಮ ಕುಡ್ಲ ನ್ಯೂಸ್ 24x7 ಇಂದು ವಿಶ್ವಾಸದ ಪ್ರತಿಬಿಂಬ.